ಓ ನೈಲೆ ನಲಿಪು ನೈಲೆ ನಲಿಪು ಓ ನೈಲೆ ಎಸ್ ಮಾತೆರೆಗ್ಲ ಕಾಂಡದ ಸೊಲ್ಮೇಲು ಜೋಡಿ ಪಕ್ಕಿಲು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಾರ್ಶ್ ಹೋಗುದು ನವಿಲು ಒಂಜಿ ಕಾಂಡದ ವೆದರ್ ತುಯರ್ಲ ಬೊರ್ಲು ಗಾಡಿಡ್ ಪೋಯರ್ಲ ಬೊರ್ಲು ಯಾನು ಒಂದು ಬ್ಯಾಂಗ್ಳೂರ್ದು ಪ್ರೋಗ್ರಾಮ್ ಆದ್ ಬರೊಂದುಲ್ಲ ಐತೆ ಕುಡ್ಲಗ್ ಇಲ್ಲಗ್ ಪೋದು ಒಂಚೂರು ಅಂಚಿ ಪೂರ ಕೆಲವು ಪೋಯರಂಡು ಅಂಚ ಇಲ್ಲಗ್ ಬನ್ನಗ ಒಂಜಿ ಇತ್ತದ ವೆದರ್ಗ್ ಸೂಟ್ ಆಪುನಂಚಿನ ಬಾರಿ ಒಂಜಿ ಎಡ್ಡೆ ಫ್ರೂಟ್ ಉಂದೆ ಪನೊಲಿ ಇದೇ ಬಣ್ಣದ ನಂದೇನೆ ಮೂರ್ದು ಫ್ರಿಡ್ಜ್ ಹಿಡ್ದು ಇದು ಅಂತ ಪೊರ್ತಾಯಕ ತಿನ್ನಾಗ ಖುಷಿ ಆಪುನೊಂಜಿ ಒಂಜಿ ಖುಷಿಯೇ ಬೇತೆ. ಬಚ್ಚಂಕಾಯಿ ಮಾತೆರೆಗಳು ಗೊತ್ತುಪ್ಪು ಇತ್ತೆ ಹೆಚ್ಚಾದ ಹೈಯೆಸ್ಟ್ ಸೇಲ್ ಒಂದು ಬಚ್ಚಂಕಾಯಿ ಅಂಚನೆ ಮೂಲು ಬೆಚ್ಚ ಬೆಚ್ಚ ಪಲಾವ್ಲ ರೆಡಿ ಆವೊಂದು ಕಾಣದ ಜೋರು ಬಡಾಲ ಆತನ ದೇ ಬಣ್ಣ ಬಸ್ ಇಟ್ಟು ಜಾಸ್ತಿ ಫುಡ್ ಬರೋ ರಾತ್ರಿ ಸರಿಗಟ್ಟು ತಿಕ್ಕುಲ್ನಂಜಿ ನಿದ್ರೆಲೊಪ್ಪು ಸರಿಗಟ್ಟು ಗೊತ್ತುಪ್ಪು ಬೆಚ್ಚ ಪಲಾವು ಐಕೊಂಜಿ ಚಾ ಬೊಕ ಐತೊಟ್ಟಿಗೆ ಕಚ್ಚಂಬರ್ ಇಜ್ಜಿಂದಾಂಡ ಅವು ಐಕೊಂಜಿ ಮಜಾ ನೆಂಪುಜಿ ಅಂಚಾದ್ ಇತ್ತ ರೆಡಿ ಆವೊಂದುಂಡು ಒಂಚೂರು ಕೊಡ್ತದೆ ತಿನ್ಕೊಂಜಿ ಫ್ರೆಶ್ ಅಪ್ ಪೂರ ಅದು ಬರ್ಕ ಹಿಡ್ದು ಮಂಜಿ ಬಾಲೆಡ ಬಾತಿರೋದು ಬರ್ಕ. ಓಯ್ ಶಿಕಿನಿ ಬಿಟ್ಟೆ ಶಿಕಿಣಿ ಇತ್ತ ನಿದ್ರೆ ಏನಂತ ಇತ್ತಲಕ್ಕಿನೆ ರಾಮ್ ರಾಮ್ ಬಲ್ಲೆ ರಾಮ್ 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 ಬಲ್ಲೆ ಬಾಬಾ ರಾಮ್ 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 ಬಾಲೆ ಪಾಪ ಕಾಂಡೆ ಇಂಚ ಅಲ್ಲಾತಿಗೆ ಒಂಚೂರು ಕೊಡ್ತು ಇಂಚ ಫ್ರೀ ಬಿಡ್ಪಾಲೇನು ಅವು ಪಣ ಕಾಂಡೆ ಭಕ್ತಿ ಐತೆ ಹನುಮಾನ್ ಚಾಲೀಸ್ ಬರ್ಕೇನ ಐತೊಟ್ಟಿಗೆ ಚಾ ಒಂಜಿ ರಪ್ಪ ಪರ್ದು ಮುಗಿಬುಗ ಅಂದು ಕುಲ್ಲಿ ಅದೇ ಬಣ್ಣ ಪ್ರೋಗ್ರಾಮ್ ಬರೋಂಡು ರಪ್ಪ ಬಿದಾಡ ಹೊಡಿತು. ಇನಿ ಬಂಟ್ವಾಳದ ಬಂಟರ ಭವನದ ಕಾರ್ಯಕ್ರಮ ಅಂಚಾದ ಬ್ಯಾಂಗ್ಳೂರ್ದು ಬತ್ತದ ಟಿಫಿನ್ ಪುರ ಮಂತದ ರಪ್ಪ ಬಿದಾಡ್ದು ಇಡೆ ಹೋಗಿ ನಂಗೆ ಕೂಡ ಬರೋಡೆ ಇತ್ತು ಬ್ಯಾಂಗ್ಳೂರ್ದು ದೇ ಬಣ್ಣ ನಾನು ಇನ್ನಿತ ಪಗೇಳ್ದು ಪ್ರೋಗ್ರಾಮ್ ಅದ ಇಜ್ಜಿಂದಾಂಡ ಕಷ್ಟ ಆಯ್ತು ಕೋಟೆಲ್ಲವೇ ಲಾಸ್ಟ್ ಬಸ್ ಅವು ಮಿಸ್ ಆತುಲ್ಲ ಬಾರಿ ಬಂಗ ಆತು ಅಂಚಾದ ದೇವ್ರ ದಯಟ್ಟು ಬಸ್ ಬರೀ ತಿಕ್ಕದು ಇದು ಎಲ್ಲರೂ ಬರ್ಬೋದು ಫ್ರೆಶ್ ಅಪ್ ಆದಿತ್ತೆ ಇಡೀ ಪ್ರೋಗ್ರಾಮ್ ಹೋದಲೆ ಆ್ಯಂಡ್ ಇನ್ನಿತ ಪ್ರೋಗ್ರಾಮ್ ಆದ ಚೂರು ರೆಸ್ಟ್ ಮನ್ ಪಡಿತು ದೇ ಬಣ್ಣದಾಂಡ ಕೋಟೆಯಲ್ಲಿ ಬಸ್ ಇಲ್ಲ ಸರಿ ಕಟ್ ನಿದ್ರೆ ಆತಿಚ್ಚಿ ಆಂಡ ರೆಸ್ಟ್ ಮನ್ಪೆರೆ ಟೈಮ್ ತಿಕ್ಕುಜಿ ದೇ ಬಣ್ಣ ಬಸ್ಸದ ಕೂಡ ಕುಡ್ಲ ಬೋಡು ಒಂಚೂರು ಬೇಲೆಂಡು ತುಕ ಇನ್ನಿತ ಪ್ರೋಗ್ರಾಮ್ ಪೂರ ಇಂಚ ಆಪುನು ತುಕ ಅಡೆ ಬೋದು ಬಾತಿರ್ಗ ಒಂದು ರೂಟ್ ಆಕ್ಚುಲಿ ಮಸ್ತ್ ಶಾರ್ಟ್ ಕಟ್ ಒಂದು ರೂಟ್ ಹಿಂಗೆ ಗೊತ್ತಿಜ್ಜಾಂಡ್ ಯಾಮಂಡ BC ರೋಡ್ ಕಲ್ಪನೆ ಹಿಡ್ದು BC ರೋಡ್ ಅದು ಕೈತಲ ಹತ್ತು ಕುಡಂಜಿ ರೂಟ್ ಉಂಡು ಅವು ನಮ್ಮ ಒಂದು ಇಂಚಿನ ಕೊಡಂಜಿ ರೂಟ್ ಉಂಡು ಅವು ಕೈತಲ ಅಂದು ಅಂತ ಬಂದಿತ್ತೆ ಕಲ್ಪ ಪರೀಕ್ಷೆ ತಗೊಳ್ಳ ರಪ್ಪ ಗೇನಿ ತಗೊಳ್ಳು ಬಂಡೇರು ಮುಲ್ಪ ಒಂಜಿ ಉಲಾಯ ಸಾದಿನೊಂದು ಒಂದು ನಿಜವಾದ ಮಸ್ತ್ ಕೈತಲ್ಲ ಖಾಲಿ 4 ಕಿಲೋಮೀಟ್ರ್ ಪತ್ತೊಂಜಿ ಕಾಲೆಕ್ಕಂದು ಬಂದಿತ್ತೇನೆ ಪಕ್ಕಡ ಬಂದಿತ್ತೀನಿ ಪತ್ತೊಂಜಿ ಕಾಲೆಕ್ಕಂದು ಇಂತ ಪತ್ತೊಂಜಿ ಬದ್ದೆಗೆ ರೀಚ್ ಆಪ ಅಂಚದು ಪಕ್ಕ ಟೈಮ್ ಆನ್ ಟೈಮ್ ಪೊಯ್ ಸ್ಯಾನಡೆ ರೀಚ್ ಆಯೆ ಮುಕ್ಕಲು ಬೈದೇರ ಅಜ್ಜ ಗೊತ್ತಿಜ್ಜಿ ನಮ್ಮ ಟೀಮ್ ದಕ್ಕಲು ತೂ ಹೊಡಿತ್ತೆ ಬೈದೇರ ಅಂದು ಡೌಟ್ ತುಪ್ಪನ ಡೌಟ್ ದೇ ಬಣ್ಣದ 11 ಸ್ಟಾರ್ಟ್ 11 ತುಂಬ ಬರ್ಪುನ ಡೌಟ್ ಮಾತಾಡ ಇಟ್ಲ ತುಕ ಬತ್ತುಪ್ಪೆರ ಇನ್ನಿತ್ತ ಮದಿಮಾಲು ನೆಂತು ಮುಕುಲ್ಲ ಬತ್ತೇರು ಬತ್ತದ ಮೂರು ರಪ ರೆಡಿ ಆಂಡ್ ದೇ ಬಣ್ಣ ನಾನು ಪ್ರೋಗ್ರಾಮ್ಗೆ ಲೇಟ್ ಆಂಡ್ ಪ್ರೋಗ್ರಾಮ್ ಇನ್ನಿ ಇತ್ತ ಅಪ್ಪ ಶುರು ಅನ್ಬೋದು ಒಂದು ಮಾತು ಉಲಾಯ್ಡ್ ಮಾತ್ರ ಸ್ಟೈಲ್ ಜನ ಕುಲ್ಬರ ಬೈದೇರು ಅಂಚೆ ರಪ್ಪ ಪ್ರೋಗ್ರಾಮ್ ಶುರು ಅನ್ಬೋದು ನಾನು ಜಾಸ್ತಿ ಬರ್ತು ಕಾತನಾಯ್ಜಿ ಓಪನು ಶುರುವೇ ಸುರುತ್ತ ಭಕ್ತಿ ಗೀತೆ ಒಂದುಂಡು ಹೆಚ್ಚ ಬಣ್ಣ ನೆಟ್ಟು ಜಾಸ್ತಿ ಪದ್ಯಗಳನ್ನು ಪಾಡ್ರೆ ಆಪುಜಿ ಕಾಪಿ ರೈಟ್ ಪೂರ್ನು ನಮ್ಮ ಟೀಮ್ದ ಯೂನಿಫಾರ್ಮ್ ತುಲೆ ಯೂತ್ ಮೆಲೋಡಿಸ್ ಕುಡ್ಲ ಇದು ಆನ್ಲೈನ್ನ ದೋಸ್ತಿ ರಕ್ಷಣೆ ಮಾಡೋಲ್ಲ ಕಟ್ಟದಿನಂಚಿನ ಟೀಮು 10 ವರ್ಷ ಒಂದು ಬತ್ತು ಅಂಚದು ಪೋಂದುಂಡು ಪ್ರೋಗ್ರಾಮ್ ಮತ್ತೆ ಸೀಸನ್ ಟೈಮ್ ಪೂರ ದೇವ್ರದ್ದು ಏಟ್ ಬಿಸಿ ಇಪ್ಪುಂಡು ಯೂತ್ ಮೆಲೋಡಿಸ್ ಕುಡ್ಲ ಬಂದು ನಮ್ಮ ಟೀಮ್ದು ಹೋದರೆ ಅದೆಲ್ಲ ಪ್ರೋಗ್ರಾಮ್ ಪೂರ ಓಡಿತ್ತು ನಾನು ನಮ್ಮನ್ನು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಪ್ರೋಗ್ರಾಮ್ ಪೂರ್ಲೋಡು ಮುಗೀತದು ಇದೇ ಬನ್ನಗ ನೆಲ್ಪ ಬರೀಟೆ ಕರ್ಮು ಜ್ಯೂಸ್ದ ಶಾಪ್ ಇತ್ತು ಹಾಲ್ದ ಬರೀಟಲ್ಲಿ ಪಿರಾಡ್ ಹಾಲ್ ತೋಜೊಂದುಂಡು ಇತ್ತ ದುಮ್ಮುದ ಪೆಟ್ಟಿಗೆ ಬೇತ್ ಬಾಜಿಲ್ ಬರ್ನಲೆ ಅವಚ್ಚಿ ಸಿತ್ತ ಇಲ್ಲಾಗ ರೀಚ್ ಆಯೆ ಇತ್ತ ಬರ್ತದೆ ಪ್ರೋಗ್ರಾಮ್ ಅದು ಅವರು ಬಾರ್ಶೋಕದ ಐಸ್ ಕ್ರೀಮ್ ಇತ್ತನು ಐಡಿಯಲ್ ದಕ್ಲ ಈ ಸೆಕೆಕ್ ತಿನ್ನತಿ ಯಾವ್ಜಿ ಕೋಲ್ಡು ಅಂಚಾದ ಎರಡು ಸಲ ಶೋ ಕೂಡ ತಿಂದು ಇತ್ತು ಇಲ್ಲಾಗ ರೀಚ್ ಆಯೆ ಮಸ್ದಾರ ದೂರ ಇಜ್ಜೆ ನಾವು ಶಾರ್ಟ್ ಕಟ್ ಇದ್ದು ಕೈತಲ್ಲ ಇಲ್ಲಾಗ ರೀಚ್ ಆಯ್ತ ಎಸ್
ಹಾಯ್ ಏರಿ ಒಂದು ಹಾಯ್ ಹಾಯ್ ಚಿಕನ್ ಬಿಟ್ಟೆ ಹಾಯ್ ಕುಡಂಜಿ ಚಿಕನ್ ಬಿಟ್ಟೆ ಕುಡಂಜಿ ಚಿಕನ್ ಬಿಟ್ಟೆ ಮನೋಂಡು ಕುಡಂಜಿ ಚಿಕನ್ ಬಿಟ್ಟೆ ಏರಿಯಾ ಒಂದು ಏರಿಯಾ ಏರಿಯಾ ಒಂದು ಏರ್ ಬರ್ತೀನಿ ಏರ್ ಬರ್ತೀನಿ ಮಲು ಹಾಂ ಏರ್ ಬರ್ತೀನಿ ಮಾಮ ಡಿಂಗಿರಿ ಮಾಮ ಮತ್ತು ಬಾಲೆನ ಅವರನ್ನೇ ಮುಟ್ಟಲಾಗಿದೆ ಬಂಡ ಪಿದೇ ಬೋದು ಬರ್ತದೆ ಪುನಃ ಮಸ್ತೆಲ್ಲ ತಿಕ್ಕು ಸ್ವಲ್ಪ ಪ್ರೋಗ್ರಾಮ್ದವ್ರು ಪೂರ ಚೂರು ಫ್ರೆಶ್ ಆದ ಬರ್ಕ ಬೊಕ್ಕ ಮಾತಿರ್ಬೇರೆ ಡಾವೇ ಬರ್ಬೇತ ಎಸ್ ಇಲ್ಲಡ್ದು ಎಂಕುಲು ಕುಡ್ಲಾಗ್ ಪೋದಲ್ಲ ಕುಡ್ಲಾಗ್ ಉರುವಾದ ಇಲ್ಲಕ ನಮ್ಮ ದಯಪಂಡ ನಾಡ ಇನ್ನೊಂದು ಚೂರು ಬೇರೆ ಬಾಲಗಂಜಿ ಬೇಬಿ ಕಾಸ್ಟಿಂಗ್ ಮನ್ಪೆರೆ ಬರೋದಿಲ್ಲ ಹಾಸನ ಹಿಡ್ದು ಅಂಚಾದ ಅಡೆ ಪೋಯರಂಡು ಬೊಕ್ಕ ಎಲ್ಲ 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 ತೆಲಂಜಿ ಕಥೆ ಎಡ್ಡೆಂಡು ಮನ್ಪಿನಂಜಿ ಬಾರಿ ಪುರ್ಲದ ನಾಟಕದ ಶತಸಂಭ್ರಮ ನಡತೊಂದು ಕದ್ರಿ ಗ್ರೌಂಡ್ ಐತ ಮೇನ್ ಎರಡು ಸಾಂಗ್ಸ್ ಯಾನೆ ಪಂತೀನಿ ಅಂಚಾದ ಐಕ್ಲ ಪೋಯರಂಡು ನಮ್ಮನೆ ಟೀಮ್ದ ಒಂಜಿ ಕಾರ್ಯಕ್ರಮ ಅಂಚಾದ ಐಕ್ ಪೋಯರಂಡು ಅಂಚಾದ ಒಂಜಿ ಎರಡು ಮೂಜಿ ಇಲ್ಲೆಲ್ಲ ಚಿಲ್ಲರೆ ಚಿಲ್ಲರೆ ಬೇಲೆ ಬರ ಮುಗೀತದೆ ಬರ್ಕ ಅಂದು ಒಟ್ಟಿಗೆ ಅದೇ ಪೂರ ಒಟ್ಟಿಗೆ ಅಂಜಿ ಮುಗೀತು ಬರಲಿ ಅಂಚಾದ ಅಡೆ ಪೂರ ಪೋದು ಬರ್ಕ ಎಸ್ಸಿತ್ತು ಪಾಪ ಬಾಲೆ ಜೈದಲೆ ಯಾಕಡೆ ಚೂರು ಲಗ್ದ ಕಾರ್ಡ್ ಬತ್ತಿ ಗುಳ್ಳಿರಪ್ಪ ಪ್ರೋಗ್ರಾಮ್ ಪೋದು ಬೈರ ಪ್ರೋಗ್ರಾಮ್ ಪಂಡ ಕೋಡಲ ಜರ್ನಿ ಬಂತು ಮಸ್ತ್ ಟೈರ್ಡ್ ಆದಿತ್ತಂಡು ಒಪ್ಪಂಡ ಇನ್ನು ಎಲ್ಲನೇ ಮನ್ಪೋಡು ಅಂಚ ಪೋಡೆ ಹಾಕೊಂಡು ಇನ್ನು ಮಧ್ಯಾಹ್ನ ಪ್ರೋಗ್ರಾಮ್ ಇತ್ತು ಅಂಚ ನಮ್ಜಿ 4 ಗಂಟೆಗೆ ಪಿದಾರ್ಥ ಕುಲ್ದೆ ಮೇರ್ ಬರ್ತದ ಬಂಡ ಕೋಡಲ್ಲ ನಿದ್ರೆ ಜಾಂಡ್ ಇಂತಲ್ಲ ಅವು ಪಂಡ ಪ್ರೋಗ್ರಾಮ್ ಹೋದಕ್ಕೆ ಬತ್ತಿ ಕುಳ್ಳೆ ಚೂರು ಬಚ್ಚಿನ ಜಾಸ್ತಿ ರಪ್ಪ ಜತ್ತಿನ ಗೊತ್ತೇ ಇಜ್ಜಿ ಬೊಕ್ಕ ಲೇಟ್ ಆನಂದು ಬೊಕ್ಕ ರಪ್ಪ ರಪ್ಪ ಪಿದಾರ್ದು ಬರ್ತೀನಿ ಚಿಟ್ಟು ಬಾಲೆನ ಸಮಾಧಾನ ಅಂತ ಚಪ್ಪಡಾನಾಗ ಮೇರ್ ಜೊತಿತ್ತಿರು ಬಾಲೆಲ್ಲ ಮೇರ್ ಲೆಕ್ಕದ ರೆಡಿ ಆನಾಗ ಬಾಲೆ ಜೊತ್ತ ಅಂಚ ಅಂಚ ಚೂರು ಲೇಟ್ ಆನ ಅಂಚ ಅದು ಲೇಟ್ ಆನಲ್ಲ ಲೇಟೆಸ್ಟ್ ಆದಿತ್ತ ಎಂಗ್ಲು ಪಿದಾರ್ದು ಬೈದ ಸಿನಿಂಕುಲು ಉರುವಕ್ಕೆ ಬತ್ತಿನ ಮುಖ್ಯమైన ಬೇಲೆ ಅಂದ್ರೆ ಪಂಡ ಬೇಬಿ ಕಾಸ್ಟಿಂಗ್ ಇನಿ ಬರ್ಪೆ ಬಂದಿತ್ತೇರು ಮೇರೆ ಹಾಸನದಾರು ಕೃತಿಕ ಪಂಡದು ನಮಕ್ ನಮ್ಮ ಯೂಟ್ಯೂಬ್ ಚಾನಲ್ ತೂಂದಿತ್ತೇರಾರು ಅಂಚಾದ ಐಟ್ ನಮಕ್ ಮೇಲ್ ಮಂತಿತ್ತೇರು ಐಟ್ ನಮ್ಮನ್ನು ಕಾಂಟ್ಯಾಕ್ಟ್ ಮಂತದು ಹಾಸನದ್ದು ಪಾಪ ಬೈದಿರಕು ಕಣ್ಣು ಬಿಡಿದು ಫ್ಯಾಮಿಲಿ ಫುಲ್ಲು ಅಂಚಾದ ಬೇಬಿ ಕಾಸ್ಟಿಂಗ್ ಶುರು ಮನ್ಪುನೆತ್ತ ಪ್ರೊಸೀಜರ್ ಅದು ಪಡು ಪಂಡ ಡೀಟೇಲ್ ಅದೇ ನೆಟ್ ತೋಚ್ಪೊಂದಿಜ್ಜಿ ಎಂಕಲ ಕುಡಂಜಿ ಚಾನಲ್ ಅಡ್ಲ ಎಂಕಲ್ నేను ಪಾಡ್ದ ಆಲ್ರೆಡಿ ವಿಡಿಯೋ ಬಾಲೆನ್ ಪಾಪ ಚೂರು ಜೆಪ್ಟವನ್ ಅಂಚಿನ ಪ್ರಯತ್ನ ಒಂದುಂಡು ದಯಪಂಡನಾಡ ಅವು ಕಾಸ್ಟಿಂಗ್ ಮನ್ಪುನಾಗ ಕೈ ಕಾರ್ಪುರ ಜಾಸ್ತಿ ಪಂದಾಂಡ ಅವು ಕರೆಕ್ಟ್ ಬರ್ಪುಜಿ ನೀಟಾದ ಏಕೋಸ್ಕರ ಪಾಪ ಆರ್ಲಾತೆ ಮಸ್ತ್ ಎಡ್ಡೆ ರೀತಿಡೆ ಹ್ಯಾಂಡಲ್ ಮಂದಿರು ಬಾಲೆನ್ ಬೊಕ್ಕ ಯೂಸ್ ಮಂದಿನ ಪ್ರಾಡಕ್ಟ್ ಅದು ಪಡು ಡಾಕ್ಟರ್ ಸಜೆಸ್ಟೆಡ್ ಪೂರ ಕರೆಕ್ಟ್ ಅದು ತಿರಿಯೊಂದು ಎಂಕುಲು ನೀನು ಓಕೆ ಮಂದಿತ್ತ ಅಂಚಾದ ಅವು ಪಂಡ ಕಾರ್ಬಾರ್ದು ಒಂಚೂರು ಪೊರ್ತು ಪಂದಾಯರ ಬೆಲೆ ಅವು ಗಟ್ಟೆ ಬೊಕ್ಕ ಸರಿ ಆಪುಂಡು ಅಂಚಾದ ಬಾರಿ ಪೊರ್ಲುಡು ಮಂದಿರ್ ನಿಜವಾದ ಮಸ್ತ್ ಖುಷಿ ಆನಿಂಗ್ಲೆ ಬಣ್ಣ ಇತ್ತ ಕರೆಕ್ಟ್ ಐಡಿಯಾ ಇಜ್ಜಾಂಡು ಒಂಜಿ ಎಡ್ಡೆ ಮೆಮೊರಿಯಿಂದ ಬಂದಿದೆ ಬಣ್ಣ ನಮ್ಮ ಇತ್ತದ ಲೆವೆಲ್ಡ್ ಜೋಕ್ಲಿಗೆ ದಾದಾಪುರ ಮನ್ಪೋಲೆ ಬಣ್ಣ ನೆಕ್ಸ್ಟ್ ಗಕ್ಲಿ ಫ್ಯೂಚರ್ ಒಂಜಿ ಇತ್ತುಲೆ ಏತ್ ಕೊರ್ಲದು ಇದು ನಾವು ನಲ್ಲ ಫ್ರೇಮ್ ವರ್ಕ್ ಪೂರ ಅದು ಬರ್ರೆಂಡು ಈಗ ಒಂಜಿ ತಿಂಗಳು ಟೈಮ್ ಬೋಡಿಗೆ ಪ್ರೊಸೀಜರ್ ಪೂರ ಕರೆಕ್ಟ್ ಆವೋಡು ಒಂದು ಇಜ್ಜಿನ ಒಟ್ಟರ ಶಾಪುಂಡು ಅಂಚಾದ ಎರಗಂಡಲ ಬೋಡಿತ್ತು ನಾನು ಡಿಸ್ಕ್ರಿಪ್ಷನ್ ಮೇಲೆ ಕಂಪ್ಲೀಟ್ ಡೀಟೇಲ್ಸ್ ಪಾಡ್ದು ಕಾಂಟ್ಯಾಕ್ಟ್ ಮನ್ಪೋಲಿ ಸಿಂಚಲ ಮುಗಿಲಿ ಕಾಸ್ಟಿಂಗ್ ದ ಪೂರ ಪಾಪ ಅಕ್ಲೆಲ್ಲ ಲೇಟ್ ಆದಿತ್ತು ಮಸ್ತ್ ಲೇಟ್ ಆಂಡಿ ಅಂಚ ಪೋಯರು ಪಾಪ ಬಾಲೆಲ್ಲ ಜೊತ್ತಲಿತ್ತೆ ಮುಲ್ಲ ಸೆಕೆಂಡ್ ಮುರಣಿ ಚೂರು ತಂಪಿತ್ತಲೆ ಇನ್ನು ಚೂರು ಸೆಕೆ ಜಾಸ್ತಿ ಉಂಟು ಪಗೆಲ್ಡು ತಂಪು ಉಪ್ಪುಂಡು ಸ್ವಲ್ಪ ಅದೇ ಪಗೆಲ್ಡು ಅಂಚು ಬೊಕ್ಕ ಐತೆ ಪೂರ ಚೂರು ಬಾಲ್ಕನಿ ಪೂರ ಓಪನ್ ಮಾಡ್ತ ಅಂಚ ಚೂರು ಗಾಳಿ ಬರೋದುಂಡು ನಾನು ನಿಜವಾದ ಈ ಕಡೆ ರೆಸ್ಟ್ ಬಂದ ನಾನು ಈ ಕಡೆ ಬಂಡೆ ಪ್ರೋಗ್ರಾಮ್ ಪೂರ ಅದು ಆಲ್ರೆಡಿ ಬಚ್ಚಿ ಇತ್ತು ನಾನು ಇತ್ತೆ ಬಾಬಾನ ಚೂರು ಈ ಪಾದೆ ಚೂರು ಬೊಕ್ಕ ಜೆಪ್ಟ ಲಕ್ಕೋಲು ಅಂತ ಬಿಡ್ತಾರೆ ಪಂಡ್ರೆ ಜನ ಅಂಚ ನಾವು ಒಂಚೂರು ರಡ್ ಮನಸ್ಸು ಬಂದದು ಜೆಪ್ಪು ಬಾಯ್ ಬಾಯ್ ಬಾರ್ ಲೈಕ್ದ ಒಂಜಿ ವೆಜ್ ಮನಸ್ಸು ರೆಡಿ ಆಯ್ತು ನೀನು ಮಶ್ರೂಮ್ ಸುಕ್ಕ ಇನ್ನೊಂಚೂರು ಚಿಕನ್ ಸುಕ್ಕದ ಫ್ಲೇವರ್ ಕೊಡ್ಬಂದು ಅದೆಡ್ಡೆ ಟೊಮ್ಯಾಟೊ ಸಾರು ತೊಟ್ಟಿಲ್ ಒಂಜಿ ಕನ ಇರಬಾರಿತ್ತು ಬಂದಿತ್ತೆ ತೊಟ್ಟಿಲ್ 19 ಅದು ಪಣ್ಣ ಫಿಟ್ಟಿಂಗ್ ಉಂಡವು ಅವು ಸಪ್ರೇಟ್ ಪೀಸೇ ಬರ್ಪುಂಡು ಗೊತ್ತು ಹೆಚ್ಚಿನ ಹಾಕ್ಲಿಕ್ಕೆ ಫಿಟ್ಟಿಂಗ್ ಮಸ್ತ್ ಬಂಗ ಅಂದಲ್ಲ ಹೆಜ್ಜೆ ಹಿಂಗೆ ಪಣ ಕೆಲವು ಚಿಲ್ಲರ್ ಹೆಂಚಿನ ಕೊಲಂಬೆದ ಬೇಲೆಲ್ ಪೂರ ಮನ್ಪೆರೆ ಭಾರಿ ಇಷ್ಟ ತುಲೆ ಫುಲ್ ರೆಡಿ ಆದ ಬಾಬಾ ಜೈದಲ್ ಶೋ ಕೊಡು ಸಿಟಿಗೆ ಈ ವ್ಲಾಗ್ ನೆನ್ಮಂತೊಂದಿಲ್ಲ ಹಂಗೆಲ್ಲ ವೀಡಿಯೋಸ್ ಕೆಲವು ಚೂರು ಈ ಚಾನಲ್ಗೆ ಚೂರು ಲೇಟ್ ಆದಿತ್ತನ್ನು ಪಾಡ್ರೆ ದಯಮಂತು ಬೇಜಾರು ಮನ್ಕೊಚ್ಚಿ ಐನಾತೆ ಎಡ್ಡೆ ವೀಡಿಯೋಸ್ ಪಾಡುವ ಮಾತಾಡಿಗೆಲ್ಲ ಸೋಲ್ಮೇಲು